ಹಾಯ್ ಫ್ರೆಂಡ್ಸ್, ಇನಿ ಎಂಕುಲು ಅವಲಕ್ಕಿ ಲಡ್ಡು ಪಂಡ ಬಜಿಲ್ದ ಲಡ್ಡು ಎಂಚ ಮಲ್ಪುನ್ ಪಂದ್ ತೂಕ. ಮಸ್ತ್ ಟೇಸ್ಟ್ ಆದುಪ್ಪುನ ಒಂದು ಲಾಡು. ಅಂಚನೆ ಇದಮುಟ ಎನ್ನ ಚಾನೆಲ್ಗ್ ಏರ್ ಮಾತಾ ಸಬ್ಸ್ಕ್ರೈಬ್ ಮಲ್ದಿಜೆರ್ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಕೊರ್ಲೆ, ಅಂಚನೆ ಶೇರ್ಲ ಮಲ್ಪುಲೆ. ಅವಲಕ್ಕಿ ಲಡ್ಡು ಮಲ್ಪರೆಗ್ ಬೋಡಾಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್ ದಾದ ಪಂದು ತೂದು ಬರ್ಕ. ರಡ್ಡ್ ಕಪ್ ದಾತ್ ಅವಲಕ್ಕಿಗೆ ತೊಂದೆ ಅನ್ನ, ಒಂದು ಪೆಪ್ಪರ್ ಅವಲಕ್ಕಿಗೆ ತೊಂದೆ, ದಪ್ಪ ಅವಲಕ್ಕಿಗೆ ತೊನೊಲಿ ದಾಲಾಪುಜಿ. ಒಂಜಿ ಗಡಿ ದಾತ್ ತಾರೈ ಪಿರೆದ್ದಿತ್ತೆ, ಕೊಬ್ಬರಿ ಇತ್ತಿನ ಬೊಕ್ಕಲ ಇಟ್ಟೆ ಒಂದು ತಾರೈ ಪಿರೆದ್ದಿತ್ತೆ. ಅಂಚನೆ ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ವೈಟ್ ಎಳ್ಳು ಬೊಲ್ದೆಳ್ಳು ಒಂದಿತ್ತೆ ಅನ್ನ. ಒಂಜಿ ಕಪ್ ದಾತ್ ಪದೆಂಗಿ, ಒಂದು ಪದೆಂಗಿದ ಬೇಳೆ, ಒಂದು ಪದೆಂಗಿ ಇಡೀ ಪದೆಂಗಿ ಅತ್ತು. ಅಂಚನೆ ಒಂಜಿ ಕಪ್ ದಾತ್ ಬೆಲ್ಲ, ಒಂಜಿ 10 12 ಕ್ಯಾಶ್ಯೂ ಆಪ್ಷನಲ್ ಬೋಡಂಡಗೆ ತೊನೊಲಿ ಜನ ಮಲ್ಲಿ ದಾಲಾಪುಜಿ. ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ತುಪ್ಪ. ಚಾತಿನ ಬಣಲೆಗ್ ಯಾನ್ ಒಂದು ಪದೆಂಗಿ ಬೇಳೆನ ಪಾಡೊಂದುಲ್ಲೆ. ಒಂಜಿ ಕಪ್ ಅದಕ್ಕೆ ತೊಂದಿತ್ತೆ ಅವೆನ ಬೆಚ್ಚ ಅವರೆಗೆ ಪಾಡೊಂದುಲ್ಲೆ. ಬೆಚ್ಚ ಗೋಲ್ಡನ್ ಬ್ರೌನ್ ಕಲರ್ ಆಪಿನ ಮಟ್ಟ ಇಂಚನೆ ಫ್ರೈ ಮಲ್ಪೊಡು. ಒಂದು 4-5 ನಿಮಿಷ ಬೋಡ ಹಾಕೊಂಡು ಒಂದು ಫ್ರೈ ಆವರೆಗೆ ಈ ಥರ ಬ್ರೌನ್ ಕಲರ್ ಆವಡು, ಗೋಲ್ಡನ್ ಬ್ರೌನ್ ಕಲರ್ ಆವಡು. ಹೆಸರುಲೆ ಈತ ಚೇಂಜ್ ಆತುಂಡು. ಯಾನ್ ಒಂದೇನ ನಾನೊಂಜಿ ಬಾಜನ ಶಿಫ್ಟ್ ಮಲ್ಪುವೆ, ಅವೇ ಬಾಜನ ದಿಂಡ ಬಣಲೆದ ಬೆಚ್ಚ ತಾಗದು ಅವು ಬೊಕ್ಕಲ ಖರ್ಚುಂಡು. ಅಂಚಾದ ನಾನೊಂಜಿ ಬಾಜನಗೆ ಶಿಫ್ಟ್ ಮಲ್ಪುವೆ. ಈ ಥರ ನಾನೊಂಜಿ ಪ್ಲೇಟಿಗೆ ಯಾನ್ ಶಿಫ್ಟ್ ಮಲ್ತೊಂದುಲ್ಲೆ. ಒಂತೆ ತಣ್ಣಗಾವಡ ಅಂಚನೆ ಇತ್ತೆ ಯಾನ್ ಎಳ್ಳುಲ್ಲ ಪಾಡ್ದು ಒಂತೆ ಪೊರ್ತು ಫ್ರೈ ಮಲ್ಪುವೆ. ಒಂದೆಲ್ಲ ಕಲರ್ ಚೇಂಜ್ ಆಪುನ ಮಟ್ಟ ಫ್ರೈ ಮಲ್ತುಂಡ ಇಯ್ಯ ಉಂಡು. ಈ ಥರ ಪಟ್ ಪಟ್ ಬಂದು ಸೌಂಡ್ ಬರ್ಪಿನ ಮಟ್ಟ ಫ್ರೈ ಆಂಡ ಇಯ್ಯ ಉಂಡು. ಇತ್ತೆ ಯಾನ್ ಎಳ್ಳುಲ್ಲ ನಾನೊಂಜಿ ಪ್ಲೇಟಿಗೆ ಗೆತ್ತೊಂದುಲ್ಲೆ. ಎತ್ತಿನ ಬಣಲೆಗೆ ಯಾನ್ ತಾರೈ ಪಿರೆದಿತ್ತಿನ ಅವೆಲ್ಲ ಪಾಡ್ದು ಒಂತೆ ಪೊರ್ತು ಫ್ರೈ ಮಲ್ಪುವೆ. ಪಂಡ ತಾರ ಎಲ್ಲ ಒಂತೆ ಕಲರ್ ಚೇಂಜ್ ಆಪಿನ ಮಟ್ಟ ಫ್ರೈ ಆವೊಡು. ತಾರೈ ಫ್ರೈ ಆದ್ ಕಲರ್ಲ ಚೇಂಜ್ ಆತುಂಡು. ಇತ್ತೆ ಯಾನ್ ಉಂದೆನ್ಲ ಈ ತಾರೈನ್ಲ ಗೆತ್ತೊಂದುಲ್ಲೆ. ಅವೇ ಬಣಲೆಗ್ ಯಾನ್ 2 ಸ್ಪೂನ್ ದಾತ್ ತುಪ್ಪನ್ ಪಾಡೊಂದುಲ್ಲೆ. ತುಪ್ಪ ಬೆಚ್ಚ ಆವೊಡು. ತುಪ್ಪ ಬೆಚ್ಚಾಯಿನೆ ಐಕ್ ಗೆತ್ತಿತ್ತಿನ ಕ್ಯಾಶ್ಯೂನ್ಲ ಪಾಡೊಂದುಲ್ಲೆ. ಒಂತೆ ಪೊರ್ತು ಇಂಚನೆ ಫ್ರೈ ಆವೊಡು. ಫ್ರೈ ಆತಿನ ಕ್ಯಾಶ್ಯೂನ್ಲ ಯಾನ್ ಗೆತ್ತೊಂದುಲ್ಲೆ. ಮತ್ತು ಒರಿದಿನ ತುಪ್ಪಗು ಅವು ತುಪ್ಪ ಬೆಚ್ಚುಂಡು. ಐಕೆ ಯಾನ್ ಗೆತ್ತಿತ್ತಿನ ಬಜಿಲಿಂದ ಪಾಡೊಂದುಲ್ಲೆ. 2 ಕಪ್ ಇತ್ತಿನಲ್ಲ ಬಜಿಲನ್ನು ಐಕೆ ಪಾಡೊಂದುಲ್ಲೆ ಯಾನ್. ಕರೆಕ್ಟ್ ಅದು ಕ್ರಿಸ್ಪಿ ಆಪಿನ ಮಟ್ಟ ಫ್ರೈ ಮಲ್ಪೊಡು. ಕ್ರಿಸ್ಪಿ ಆಪಿನ ಪಂಡ ಇಂಚ ಕೈಟ್ ಪೊಡಿ ಮಲ್ಪುನಗ ಪೊಡಿ ಆವೊಡವು, ಕ್ರಿಸ್ಪಿ ಆವೊಡು. ಅದ ಮಟ್ಟ ಒಂದು ಫ್ರೈ ಮಲ್ಪುವ. ಒಂದು 2-3 ನಿಮಿಷ ಇಂಚನೆ ಫ್ರೈ ಮಲ್ತಿನಿ ಅವು ಕ್ರಿಸ್ಪಿ ಆಪುಂಡು ಬಜಿಲು. ಈ ಫ್ರೈ ಆತಿನ ಬಜಿಲಿಂದ ಯಾನ್ ನಾನೊಂಜಿ ಪ್ಲೇಟಿಗೆ ಗೆತ್ತೊಂದುಲ್ಲೆ. ಇತ್ತೆ ಅವೇ ಬಣಲೆಗ್ ಯಾನ್ ತುಪ್ಪನ್ ಪಾಡುವೆ. ಒರಿದಿನ ಪೂರ ತುಪ್ಪನ್ಲ ಪಾಡುವೆ ಯಾನ್. ಬಣಲೆಲ್ಲ ಬೆಚ್ಚುಂಡು, ಐಟೆ ಪೂರಲ ಕಾಯದಿತ್ತೆ ಯಾನ್ ಬಜ್ಜಿಲು ಪೂರ. ಐಕ್ ಬೆಚ್ಚಾತಿನ ತುಪ್ಪಗು ಯಾನ್ ಒಂಜಿ ಕಪ್ ದಾತ್ ಬೆಲ್ಲನ್ ಪಾಡೊಂದುಲ್ಲೆ. ಆ ಬೆಲ್ಲಗು ಓ ಬಾಜನೊಡು ಯಾನ್ ಬೆಲ್ಲ ಗೆತ್ತೊಂದೆ. ಅವೇ ಬಾಜನೊಡು ಯಾನ್ ಅರ್ಧ ಕಪ್ ದಾತ್ ನೀರನ್ನು ಪಾಡೊಂದುಲ್ಲೆ. ಬೆಲ್ಲದ ಪಾಕ ಮಲ್ಪುಗೈತೆ ಒಂತೆ. ಮಸ್ತ್ ಪಾಕ ಮಲ್ಪೊಡು ಪಂದೆಲ್ಲ ಇಜ್ಜಿ, ಗಟ್ಟಿ ಪಾಕ ಮಲ್ಪೊಡು ಪಂದಲ ಇಜ್ಜಿ. ಮಸ್ತ್ ಗಟ್ಟಿ ಪಾಕ ಮಲ್ತಿಂಡ ಲಾಡುಲ ಮಸ್ತ್ ಗಟ್ಟಿ ಆಪುಂಡು ಕಲ್ಲುದ ಲೆಕ್ಕ. ಅಂಚ ಅದು ಒಂದೇಳೆ ಪಾಕ ಮಲ್ತಿಂಡ ಇಯ್ಯ ಉಂಡು. ಒಂದು ಕುದಿಯಾಡು ಒಂತೆ ಪೊರ್ತು ಇಂಚನೆ. ಬೆಲ್ಲದ ಒಂದೇಳೆ ಪಾಕ ರೆಡಿ ಆಂಡ್ ತುಲೆ ಕಟ್ಟ ಒಂದುಂಡು. ಕಟ್ಟು ಕಟ್ಟಾದು ಬೂರೋಡು ಇಂಚ ಕಟ್ಟು ಕಟ್ಟಾದು ಇಂಚ ಬೂರ್ನಾಗ ಒಂದೇಳೆ ಪಾಕ ರೆಡಿ ಅನ್ಪಂದ ಅರ್ಥ. ಬಜಿಲ್ ಐಕ್ ಪಾಡ್ನ ದುಂಬು ಕರೆಕ್ಟ್ ಅದು ಇಂಚ ಕೈಟ್ ಒಂತೆ ಪೊಡಿ ಮಲ್ಪೊಡು. ಒಂತೆ ಪೊಡಿ ಮಲ್ತಂಡ ಯಾವತ್ತುಲ ಇಂಚ ಕೈಟ್ ಪೊಡಿ ಆಪಿನ ಮುಟ್ಟ ಫ್ರೈ ಮಲ್ಪೊಡು ಆಪುಂಡು. ಈ ಥರ ಪೊಡಿ ಮಲ್ಪುಗ. ಈ ಥರ ಪೊಡಿ ಆಪಿನ ಮುಟ್ಟನ ಪೊಡಿ ಮಲ್ದೆ. ಪದಿಂಗಿದ ಬೇಳೆನ ಫ್ರೈ ಮಲ್ದಿದ ಇಬೊಕ್ಕ ಒಂತೆ ಸಣ್ಣಗ ಆಯ್ಬೊಕ್ಕ ಅರಗ ಪಾಡ್ಗ ಒಂದನ್ನು ಸಣ್ಣ ಅದು ಪೊಡಿ ಮಲ್ತು ಬರೋಡು. ಪೌಡರ್ ಲೆಕ್ಕ ಪೊಡಿ ಮಲ್ತದ ಬಸಾರೋಡು ಪೊಡಿ ಮಲ್ತು ಬಸ ಐತೆ ತೋಜುಂಡತ ಆತ ಸಣ್ಣ ಮಲ್ತಂಡ ಇಯ್ಯ ಉಂಡು. ಆತ ಪೌಡರ್ ಲೆಕ್ಕ ಪೊಡಿ ಮಲ್ತಂಡ ಇಯ್ಯ ಉಂಡು. ಯಾನ್ ನೆಕ್ ಫ್ರೈ ಮಲ್ದಿತ್ತಿನ ಎಳ್ಳುಲ್ಲ ಪಾಡೊಂದುಲ್ಲ ಐತೆ. ಎಳ್ಳು ಪಾಡ್ದ ಇಬೊಕ್ಕ ಫ್ರೈ ಮಲ್ದಿತ್ತಿನ ತಾರೈನ್ ಪಾಡೊಂದುಲ್ಲೆ, ಕ್ಯಾಶ್ಯೂನ್ಲ ಪಾಡೊಂದುಲ್ಲೆ. ಕ್ಯಾಶ್ಯೂಲ ಫ್ರೈ ಮಲ್ದಿತ್ತೆ ಅಂತ ತುಪ್ಪೋಡು. ಅಂಚನೆ ಬಜಿಲ್ ಬಜಿಲ್ ಫ್ರೈ ಮಲ್ತದು ಯಾನ್ ಪೊಡಿ ಮಲ್ತು ದೀತಿತ್ತೆ ಅವೆಲ್ಲ ಪಾಡ್ದೆ. ಅವನ್ನ ಒಂತೆ ಮಿಕ್ಸ್ ಮಲ್ಪುವೆ ಇಂಚನೆ. ಈತ ಮಿಕ್ಸ್ ಆಯ್ಬೊಕ್ಕ ಬೇಳೆದ ಪೊಡಿ ಮಲ್ದಿತ್ತೆ ಪೌಡ್ರ್ ಮಲ್ದಿತ್ತೆ ಅವೆಲ್ಲ ಪಾಡುವೆ. ಪದಂಗಿ ಬೇಳೆದ ಪೊಡಿ ಪಾಡ್ದ ಇಬ್ಬಕ್ಕ ಕರೆಕ್ಟ್ ಅದು ಮಿಕ್ಸ್ ಮಲ್ಪುವೆ. ಬೇಗ ಬೇಗ ಮಿಕ್ಸ್ ಮಲ್ಪೊಡು. ಈ ಥರ ಮಿಕ್ಸ್ ಮಲ್ದಾದ ಪೊಡಿ ಪಾಡ್ದ ಪದಂಗಿದ ಅವು ಕರೆಕ್ಟಾದ ಬೆಲ್ಲದ ಪಾಕೋಗಿ ಮಿಕ್ಸ್ ಆವಡಿಂಚ. ಈ ಥರ ಕರೆಕ್ಟಾದ ಮಿಕ್ಸ್ ಮಲ್ತೆ ನಾನು. ಒಂದು ಒಂತೆ ಪೊರ್ತು ತಣ್ಣಗಾವಡು. ಲಾಡು ಮಲ್ಪರೆಗ್ ಕೈ ಪಾಟ್ರೆ ಆಪಿನಾತ್ ತಣ್ಣಗಾವಡು. ಮಸ್ತ್ ತಣ್ಣಗಾವರೆ ಬಲ್ಲಿ ಇಲ್ಲ ಮಸ್ತ್ ತಣ್ಣಗಾಂಡ ಲಾಡು ಮಲ್ಪರೆ ಆಪುಜಿ, ಶೇಪ್ ಬರ್ಪುಜಿ. ಒಂಜಿ 2 ನಿಮಿಷ ಆಯ್ಬೊಕ್ಕ, 2 ನಿಮಿಷ ಬೊಡ್ಚಿ ಒಂಚೆ ತಣ್ಣಗಾಯಿ ಬೊಕ್ಕ ಕೈ ಪಾಟ್ರೆ ಆವೊಂದುಂಡಿತ್ತೆ. ಇತ್ತೆಡ್ನೆ ಏತ್ ಮಲ್ಲ ಸೈಜ್ ಬೋಡು ಆತ್ ಮಲ್ಲ ಸೈಜ್ ಲಾಡು ಮಲ್ಪೊಡು. ಇಂಚ ಇಂಚ ಲಾಡು ಮಲ್ಪೊಡು. ಬೆಚ್ಚ ಉಂಡು ಇತ್ತೆಲ್ಲ ಅಂಡ ಮಸ್ತ್ ತಣ್ಣಗವರೆ ಬುಂಡ ಅವು ಶೇಪ್ ಬರ್ಪುಜಿ. ನಾನೊಂಜಿ ಪ್ಲೇಟಿಗೆ ಇಂಚ ದೀವೊಂದುಲ್ಲೆ. ಮಸ್ತ್ ಬೆಚ್ಚಾಂಡ ಕೈ ಚೇಂಜ್ ಮಲ್ಪುಲೆ. ಒಂಜಿ ಕೈ ಬೆಚ್ಚಾಂಡ ಇಂಚ ತುಲೆ ಏತ್ ಶೋಕ್ ಆತುಂಡು. ಇಂಚನೆ ಲಾಡು ಕಟ್ಟುವೆ ಪೂರನ್ಲ. ತೂರೆ ಫ್ರೆಂಡ್ಸ್, ಅವಲಕ್ಕಿ ಲಡ್ಡು ರೆಡಿ ಆಂಡ್.